నేడు మరటు ఈద్ కాలంనగా ಸಾಡ ಕಂಪಲ್ಸರಿ ಸಾಡ ಕರಿಯಲಾಗರ್ ಸಾಡ ಕರಿಯನತಕ್ಕೆ ನಾಟೆ ಸಾಡ ಮಂದಲಾಗರ್ ಸಾಡ ಮತ್ತಕ್ಕೆ ಸಾಡ ವ್ಯಹನ್ಲಾಸಿ ಟೀಚರ್ ಮಂದಲಾಗರ್ నేడు మొమ్మటు ఆదిలాబాద్ జిల్లా ఊట్నూరు మండల తగ చాప్రాల్ నాటే వాయవలాత సందీకు జయసేవకి ఇసరి నన్న మంగం విశ్వంరావు మా ఊరికే నాట్నూరు పెద్దలకు మంతారు ఊరు ఇది నాటిన బస్కెటల్ నార్మంత అని బతల్ ಈಗ ಸಮಸ್ಯೆ ಮಂತ ಬತಲ್ ಮಾವ ಪಿಸಗತಿ ಬಹಂತ ಅಕ್ಷರ ಮಂತ ತಾನ್ ಗುరించి వేహంతరు వేడ దాదానికి బతలాత బతల్ అక్షర మంత బస్కెటల్ నార్ మంత మీకు బతల్ ప్రాబ్లం మంత ಬೋರ್ ಬತಲ್ వేస్తే అని మిమెట్ బాగా సొత్తి బతల్ కీతిటు అది బగ చెప్తాయిన వాళ్ళు తేని గురించి మిమెటు వేహనంజరే దహబటన దండస్ ముజర్కిసారు మంతం సోడే దాదా బత పొరలు ಕಾಸಿರ ಬತ ಪಾಡಿ ಕುಂಬಳು कुमरो है हाँ बदनार में चापराल चापराल नार है हाँ बद मंडल उटनूर मंडल उटनूर मंडल हाँ बच्चों रोक मानता में 13 रोक बच्ची पब्लिक जनाबा तो टोटल मन कट्री 70 డెబ్బై కుటుంబాలు అంతా సాడా మంతా మీకు साढ़े चले सर సాడా హెలే चले अंगनवाड़ी घर चले इनके मी बड़ बतल काम की इतनी तक वाट है काम व्यवसाय ऐसा ही हाँ बचवीर कांडे में నాకు ఒరొరు కాండి మంత నాకు పేకింగ్ మరి మింగాతా పేకిన కాండి నా మరి మింగాతా సంగ్ మరకు మంతే इंदिरामा మీకు ఇంకా ఇందిరామ రొక్కు ఆతాంకి వాయి మకి సార్ ఇందిరామ రొక్కు ఆచలే వాయి మకి ఉందిగిరి వాచలే ఉందిగిరి చెల్లె నాటే ಏರ್ ಬಾಹನ್ ಕಿಂತ ಟುನ್ವಾಲಿ ಏರ್ ಇನ್ನೂರಲ್ಲಿ ಏರ್ತೆ ಮಾ ಮೋಟರ್ ಬೇರ್ತಾಯಿ ಸರಿ ಜರ ಮಾಕ್ ಪ್ರಾಬ್ಲಮ್ ನಾತ ಕೊಯ್ತ ಬೈಲಾಕ್ ಮಂತ ಇತುಡಿ ಮಾಚಿ ಮಂತ ದೋಸ್ತಿ ಮಾಚಿ ತಂಜಿ ಎಸ್ತಾಚರ್ ಮಂತ ಮೋಟರ್ ತಿರುಪಿ ಸೆಲ್ಲೆ ಏರ್ ಮಂತರ್ ಇದೆ ಮಾಚಿ ಹೋ ಅದು ಮಾಚಿ ದೋಸ್ತಿನ್ ಮಂತ ಮಾಚಿ ತಂಜಿ ಎಸ್ತಾಚರ್ ಮಂತ ಲಕ್ನಂಗ ಆದಂ ಎಷ್ಟು ಬಚ್ಚೋ ಲಕ್ನಾಲ್ ಮಾಲಸಾಯ ಮಂತ 2 ಕಿಲೋಮೀಟರ್ ನಾವು इंके మీకు ఉట్నూరు బచ్చో కిలోమీటర్ అంతే గిటల్ 7 కిలోమీటర్ 8 కిలోమీటర్ బాన్ మంత రోడ్ మీ रोड ते वेला परमनंट मंत सर मावा हां वेला कष्टम मंत रोड सुन लागे इंगे मम्मट ते बल्ला पड़ते ये बेहतर ला पड़ती तो वाय वाले सार को ने करे मानता सरी बान मानता दी मागा योग तर उर कोन करे मानता के सर तप बतपुरल में दुर्गाल साड़ा जानते देखो दा बगा साड़ा जानते गिनर जानते हाँ हाँ आगे बोर मंतर गिनर మా కుటుంబ మంతరి దాదనరు కాండ్ర మంత కోరిల తక్కకు మంత నమియాಳ మంతಗ आगे संजय मानते हो बगा चोटल मंतर तुड़ा बतां के कम बता परल दुर्गा लो कुमरा मियाड़ी మీ బాయన परल शंकर అయితే సాడా సెల్ల ಹೊಂಜಿ ಗಿನ್ನರ ಇಂದ್ರವೆಲಿ ಮಂಡಲ ಇಂದ್ರವೆಲಿ ಮಂಡಲ ತಗ ಬೋರ್ ಕುಮ್ರೂರ್ ಮಂತರ್ ಬೋರು ಆಗಗೆರೆ ಕುಮ್ರಾಲ್ ಮಂತರ್ ಮತ್ತೆ ಜಲ್ಬಾದ್ ನಲಿರು ಮಂತರ್ ಮಾವರ ಗಿನ್ನರ ಮಾವ ಬತ್ ಕೊರಲ್ ಮಂತ ಅವರು ಇದು ಕೇತಿ ವೆಲಡಗುರ್ಕಿ ಅಂತ ಅವರು ಮರ್ಗ ಕೂಡ ಕೇಶವ್ ರಘು ತಾದಾಲ್ ತಮ್ಮರು ಮರ್ಗ ಕೂಡ ಬದುಕಿನೇರ बरोबर खेती तकोटे दारकरी वीरू तादाई वीरू तन बुज्जी साइगे नाटे साड़ा से लसुंजी दूसरा नाटे करसेसर मंत्री तके मराठ अर्थ किए साड़ा बचले दूसरा जा कर से बताएं कि कब तक हां साड़ा से लेंजरे नाटे साड़ा से लेंजरे दूसरा नाटे करसेसर मंत्री बारी में बटो साड़ा करसे मंत्री साड़ा अवसरम के करसो అవసరమే ఉంటాయి మరి మీ అడితే మావతే పకిత బట్టి सब पॉइंट के ऑनलाइन के सेल की तंग आतंकी ने के मावते गुड्डी कारोबार तो
सोडितांती बस बरोबर मग इनके पूरा जीवत पूरे ते वैसा सदु मंदा निंडवाल विचार आया निंडवाल माव म्हणता इनके कोरी को ಬಾರಿ ನೇಡು ಇದು ಜಮಾನ ಆತಲ್ವಾ ओके ಕರಿ ಸಾಡ ಕರಿತಕನೆ ಇದು ವಿಚಾರ ಅಂತೀರಿ ನೀವು ಅಲ್ಲಿ ಬಾರಿತಕ್ಕೆ इनके साड़ा सेल्वा पिसलेन काष्टम म्हणता ಕಷ್ಟ मम्मट साड़ा करी मागे मग फरोल माग गीत वाटवायो बत्ती मावा दिवस पैसा मम्मट आईज का पिसतो मिन बत्ती इनके डरकून पिसा पर ఇంకే బాహన్ కేతి బాహన్ బతాంగ వాడుతుంది విజయ विजय तुरी म्हणता कापूस म्हणता मक्का म्हणता स्पेशल पुडपुल तीन वाली चीज ते म्हणता सारे 18 धान्य येतात वाटांत माकून రైతులకు पाहिजे इनके कापूस कापूस म्हणता तुरी म्हणता मकाई म्हणता टेट्रे इतांग आता चिलर माल म्हणताय फक्त वेडील पांडूस ते राताल मरुंग मकी खेती तक पांडूस ते म्हणतो मग పంట బాహన్ పణ అంత మీకు ఏ బదు ఆధారం వర్షకాలం వర్షకాలం అలాగే సెల్లగే మళ్ళా సెల్లి సేవట ಸೇವಟ ಸೆಲ್ಲಿ ಜರ ವೈನ ಎತ್ತಕ್ಕೆ ಅಂತಾನು ಪೌರಾತ್ ಬರ್ಬರ್ ಎತ್ತಕ್ಕೆ ಅನ್ಕೊಂಡ್ ಪಾಲಿ ಮೂಲ್ಯ ಅಂತ ಮಾಗೆರ್ 400 రోజున ಜಾವ ಪೈಸಾ ಅಂತ మళ్ళా ఇವು కొందా మూర ఈను మెహవాల్ వీరు ಬೋರೆದು ಮತ್ತೆ ಮೆಹಾನ್ ಲಾಸಿ ಮೂರಾಂಕ್ ಒಂದೊಂದು ಲಾಸಿ ಬತ್ತೆ ಪ್ರಾಬ್ಲಮ್ಸ್ ಎಲ್ಲ ಬತ್ತಾಯ್ತು ಬಗರಿಗೆ ಕೇಳಕ್ಕೆ ಹೋಯ್ವಲ್ಲ ನೀನು ಇವ ಹೋಗ್ಕೊಂಡು ಕೇಳ ಪೀಸಿನ ಮಂತ ನೀವ ಬತ್ತ ಪರೋಲ್ ಬತ್ತ ಪಾಡಿ नावा मेश्राम नागराव मेश्राम नागराव ನೀವು ನಾಟೆ ವಾಯವಲ್ಲ ಆತ मावते वेलेन तिप्पालू ಏರ್ ಗಿರೆ ಕರೆಂಟ್ ಮಂತ ಏರ್ ಸೆಲ್ಲಿ ಅವು ದೋಸ ಅಂತೀರಿ ಪೈಪ್ ಓರ ಅಂತ ಹೇಳ್ತೀವಿ ಮಲ್ಲ ಅದು ಲೈನ್ ಬಾಯು ಬೈ ಪರೇಶಾನ್ ಬಾರಲ್ಲು ಆಪತಿ ಮಾ ವೆಲೆನ್ ಮಂತ ಮತ್ತಿಗೆ ಬಗೆವರಲ್ಲಿ ಮಂತ ಮತ್ತಿಗೆ ವೆಲೆನ್ ಮಂತ ते वाटान ते रोड इन वाल सारी हक्केने चापराते परोले बच्ची कम से कम जरा के पापम जरा उठ तेर कार्य मान के साथ माँ उनके साथ से माँ को बाइबल व्यस्त हूँ बच्ची मम तेंगे गाड़ी गाड़ी सोनम सार माँ बताई थी कौन जो का सोन वाल काम को मंगाता है बराबर हाँ के पिता केरे दिन बार वन की रोड कई पाजे जरा भी ते बता सीसी रोड तेर का तेर बेके बच्ची जरा कम से कम जरा ಹೀಗೆ ನಾಟೆ ನಾಟ್ ಪೂರ್ತತೆ ಜರ ಬೋರೆ ವಾತೆ ಸಾಕ್ ಬಾನಿಂತೆ ಬಾಹನ್ ಮಾದಾಂತಿಡ್ ಬಾ ಇತಿಗೆ ಮಾಕು ಮಾಕು ಹೊಡ್ತೀನಿ ಏ ತಿಂತೆರೆ ಉಪವಾಸ ಇತ್ತ ಬಾತಿಗೆ ಮಂತೊಮ್ಮೆ ವಾವ್ ಕುಡೆ ಮಂತ ಸೇಲಿ ಮಂದ ಇಲ್ಲ ಆಗಾರಿ ಬೇಗ ಹಾಕೊಂತ ಸಾರಿ ಸೇಲಿ ಬಗ್ಗ ಸೋನೇನು ಚಾನ್ಸ್ ಇಲ್ಲ ದಾನತೆ ಕೊಟ್ನೂರು ಸೊತ್ತೆಗಿರೆ ವಾಯ ಇಲ್ಲ ಆಗಾರ म्हणजे इनके पिरगालum bahan kintir हा पिरगालum वेरेन काटेन ठीक है सोनवाल वायल परिचर माल इनका के उठलो पिरवादे गाड़ी आकेने बूढ़े बूढ़े मनांता उनके जरा पिरवादी मानन प्रॉब्लम म्हणता सोनवाल तीन काटे मी वाय वाल सारी तो ओळखी ओळखी केले टुरकुंटावर सुग्रेट आवाये तावे इनके ಇದು ನಾರ್ ಬಚ್ಚೋ ಸಾಲ್ ಕಾ ಹಬ್ಬ ಇದು ಮತ್ತೆ ಊರು ಸೊಡಿತೆ ಪಾಟ್ನೂರಿಗೆ ವೆಡಿಲ್ ಮತ್ತೆರಿಗೆ ವೆಡಿಲ್ಕು ಊರು ಜೈತ್ ವೆಡಿಲ್ ಮಾವರ್ ಮೋರಿಯಲ್ ಗಿರಿ ಯಾರ ಪಜೆಟೋರೆ ಬಾತಿಗೆ ಊರು ಪಾಟ್ನೂರ್ತೆ ವೆಲೇಜಲ್ಲಿ ಮತ್ತೆ ಜೈತ್ ವೆಡಿಲ್ ತೆಗೆ ಬೋರ್ ಬಿ ಮೂರಿಯನರು ಊರು ಮಾಮಲ್ ಈತ ಬೋರ್ ಕಾಕ ಓನರ್ ಕಾಕಲ್ಕಿ ಮಾಮನೋರ್ ಕಾಕ ಬಲ್ಲಾರ್ ಸಾಬ್ ಕಾಕಲ್ ಓರ್ ಮೊದಲಿಗೆ ಮಾತು ಓರ್ ಮೊದಲು ಮಾತು ಓರ್ ಮನೆಗೆ ಮಾಮಲ್ಗೆ ಮಾತಾರೆ ಅಷ್ಟೇ ಅವ್ರಿಗೆ ಮಾತಾರೆ ಮಾತಾರೆ ಅವ್ರ ಮನೆಗೆ ಮಾಡಬಾರ್ದು ಅದಕ್ಕೆ ಅವ್ರು ಬೇಡಿ ಮಾರ್ತವ್ರಿ ಮಾರ್ತವ್ರು ಬರ್ತೀವಿ ಅವ್ರು ಬೇರೆ ಮಾಮಲ್ ಮನೆ ಮಾತವ್ರೆ ಬೇಡಿಲ್ಗಿ ಬೆಳೆಜಾಲಿ ಮಾತವ್ರು ಮನೆ ಕೂಡ ಮಾಮಲ್ ಬದಲ್ ಕೇಳ್ತಾರೆ ಏನ್ ಮನೆಗೆ ದುಸರು ಗಿದ್ದಾತರು ಆ ಕಡೆ ಹಾಂ मैं देख वेट बता इनमा नाकोनु डोटल के वाटा नहीं पेन बोमरा बत्ती हो नहीं तो माल इन कदे मानता मला के सीतोरी तबूरी मला गुरु होते बदो आकड़ा पेन इनके पास वाले मानता इनके मेवरू मूरियाले
80-90కి ಜಾಸ್ತಿ ಏಜ್ ಮತ್ತೆ 80-90 ತೆಗ ಮತ್ತೆ ಮತ್ತೆ hele ಮತ್ತು ಬಾ ವೆಲೆನೆ మళ్ళా మన తాకవాళ్ళు సమజ ముడుకోవాలి ఓనా వర్కోవాలి చూడుతీనికి ఎప్పుడు 80-90 మండిగిరి ఎత్తో మళ్ళా చూడండి ఓనర్ కాకాలగిరే మొత్తం రీతಕ್ಕೆ 100-200 ಇನ್ಕಟಿಂಗ್ ಅಂದಾಜ 200 ತೆ ಆ ಕೊರೋನಾ ಕಾಕಾಲಿಗೆ ಮೊತ್ತ ರೀತಕ್ಕೆ ಮತ್ತೋರಿಗೆ ಇವು ನಾಲ್ಕು ಬಸ್ಕೆಟಲ್ ಎತ್ತಕ್ಕೆ ಕಮಿಸ್ ಕಮ್ ಇಂದ್ರಮಲ್ ಮತ್ತು ಅದು ಎಲ್ಲ ತಗ ನಾಲ್ಕು ಮಧ್ಯಮನ ಪಾತ ಕಾಂಗ್ರೆಸ್ ಬಸ್ಕೆಟಂಗ ಸರ್ ಕಾಂಗ್ರೆಸ್ ಇವರು ರೊಕ್ಕ ಬೋರ್ಸಿರ್ತಾರೆ ಇದು ವಯಸ್ಸಿನಾಗ ಅಂದಂಗೆ ಇಂದ್ರಮತ್ನ ఇంక రెవెన్యూకి మీవా ಪಾರಟ್ಟಿ ಫಾರೆಸ್ಟ್ ಆತ ಮೊದಲು ಮೊದಲ್ಗಿರಿ ನೀವು ಪಾರಟ್ಟಿ ಬಮ್ಮಿ ಮತ್ತೆ ಪಾರಟ್ಟಿ ಬತ್ತಿ ఇంకెలా ఇద్దుగా ನೀವು ನಾರೆ ರೆವೆನ್ಯೂ ತಗೊಂಬಂದಾಗಿ ಫಾರೆಸ್ಟ್ ಫಾರೆಸ್ಟ್ ನಾಗ ಅನ್ಮಾಂತ ನೀವ ಸೂಡಲ್ಲ ವಿಡಲಾನು ಬೇರೆ ಬನ್ನಿ ಇಲ್ಲ ವಿಡಲಿಕ್ಕೆ ಫಾರೆಸ್ಟ್ ಇತ್ತಾವ ವೀರ್ ಬತಾಯಿಂಜ ಹೇಳು ಫಾರೆಸ್ಟ್ వాళ్ళు ಬತ್ತೈಸಲೆ पट्टा मीन के बदू फॉरेस्ट में ಫಾರೆಸ್ಟ್ ಪಟ್ಟ फॉरेस्ट में ಅಂತ ಫಾರೆಸ್ಟ್ ಬತ್ತಿ ಸಂದೀನ್ ಕೆ ಲೋನ್ ಮೂನ್ ಚಾಲು ಸಫಾಯಿ ಬಾವ್ ಗಿರ್ವಾ ಅಂತ ಗೌರ್ಮೆಂಟ್ ಈ ಪಾರಟ್ಟಿ ವಾಲ್ಗತ್ತೆ ಬತ್ತಾಯಿ ತಕ್ಲಿ ವಾಯ್ ಮಕ್ಕೆ ಬತ್ತೆ ವಾಯ್ ಬತ್ತೆ ಇನ್ನೂರ ಗೋರು ಚೆಲ್ಲೈ ವಾಂತೆ ರೂರ ಡ್ಯೂಟಿ ಊರ ಡ್ಯೂಟಿ ವಾಂತೆ ಬತ್ತಂಗೆ ಚೆಲ್ಲೆ ಬಾಲ್ ರೀತಿಗೆ ಬೋನ್ ಹೋ ಇನ್ ಮಕ್ಕೆ ನೆಟ್ ಕೇರಿತೆ ಬಾಲ್ತೆ ವಾತೆ ಕಾನ ಸರ್ ರೀತಿಗೆ ಬಾಲ ಬಿಡ ನಾಟಕ ಮಟು ಹತ್ತೋರೆ ಮುಂಜೋ ಕಂದಲ್ ವಾನಿಗೆ ಕಾಚೆ ಮನಿಗೆ ಸಾರಿ ತೋರ್కి ಗೊಟ್ಟಾనికి పాయ మాట ఇంక మంత భూమికి ఇంటిస్తారు బాబున ఖాతాంతి చూచొకడు కామ్కి ఇంటికి ఇస్తారు అంటే గుసెల్రా ఇంకా కరెంట్ సెల్లే బగట ఏర్తారంతే కరెంట్ సెల్లే ఇంక కరెంట్ మంత బత తిరి పీసిన మోటార్ కామ్కి ఉంది లైన్ సీయూర్గిరి ಬೋರ್ಡ್ ಮಂತಲ್ಲ ಹೊಡಿತಕ್ಕೆ ಕೇಪಿಸ ಸೋಣವಾಲ್ ಕೆಲ್ತೆ ವಾರಾಟಾಗ ರಣದಿ ಹಾಕಿದ್ರೆ ಮೋಟ ಜೀಕಿ ಇಂತ ಬತ್ತಾಂಕಿ ನಿಲ್ತಿ ಕಾಚನ್ನ ಮಾವುರೆ ಮಿಸ್ಸಣ ಬಾಕಿ ದೋಸ್ತಿ ಮಂತ ಟಾಕಿ ಕಾಚುಡಂಗ ಮೆಕ್ಯಾನಿಕ್ ಸೇಲಿ ಮಾವುರೆ ಮೆಕ್ಯಾನಿಕ್ ಅಂತೀನಿ ಬತ್ತಾಂಕಿ ಇಂತಿ ಆ ಪೈಪ್ ಗಿರ್ ಪಾನು ಸರ್ ಓರ ಅಂತ ಎಕ್ದಮ್ ಬತ್ತಲು ಈತೆಗೆ ಮಲ್ಲ ಬ್ಯಾಂಕ್ ಲೈನ್ ಸೇಲಿ చూడ అది గిరే మాకు సరికల్సి మందన తిరిపి జరసి మాకు ఏ పూర్తి తెరుంది 2-3 గంట మాతేకి రైతా అంత బయటి పళ్ళు అక్కే దాంతో కుయి దాని బాబుకు మంత బతాంకి కొంತೀನಿ 2-3 ವಾಹಕ ಲಕ್ ಮಂತ 2-3 ವಾಹಕ 3 ವಾಂತಾಯಿ ಇದಕ್ಕೆ ಇದು ಮೂಲಕ್ಕೆ ಮಲ್ಲಾಗ ಗುಟ್ಟೈತಿರಿ ಅಲ್ಲ ಗರಿ ಗುಟ್ಟೈತಿರಿ ಅಲ್ಲ 3 ವಾಹಕ ವಾಂತಾಯಿ ಗಿಟ ಪೀತೆಗೆ ಗುಟ್ಟೈತಿರಿ 2 ಕಿಲೋಮೀಟರ್ ಹೋ 2 ಕಿಲೋಮೀಟರ್ ಕಟ್ ಮಜಾಗಿ ಸೂರ್ ಕಟ್ಟಂಗೆ ಏರ್ ಗಿರಾಗ ಬಾಣಿದಕ್ಕೆ ಅದು ಏರ್ ಚೊಕೊಟೆ ಬದಲಿದಕ್ಕೆ ಇದು ವಾಂತ ಇದಕ್ಕೆ ಅದು ತಾನು ಜರ್ಪಾಟಿಕೆ ಯೋಮ್ ಮಲ್ಲ ಬತ್ತಲ ಅಂತ ಕಟ್ಟು ಅದಕ್ಕೆ ಅದೇ ಕಾಮ್ಸಿ ಅಂತ ಗದ್ಗಿರ್ ಸೆಲವಗಿದ್ದಕ್ಕೆ ಅಕ್ಕೇನು ಮಾತಲ್ಲ ವಿಡಿಯೋ ಚೊಕೊಟೆ ಏರ್ ಮಂತ ತೊಲೆಯೊಂದು ಯವ್ವಲ್ ಸೆಲೆ ಬತ್ತಿಂಗ್ ಬರೋಬ್ಬರಿ ಯವ ಅಂತ ಏತ కొన్ని రోజుకు కుయిగేరి ఏరి ఎవ్వలు చెల్లితే లౌడితాను తెల్మెకి తత్తొమ్మె ఉట్టొమ్మె ఇంక ఏరు జర మంత బతి జర అలవాటు ಅದಕ್ಕೆ ಕರಾಲ್ನ ಚಾ ಸೂಡ್ರಿ ಜರ್ ಅದು ಲೈನು ಬರೋಬ್ಬರು ವಾಕ್ ಸೇರ್ಸಲು ಆಡತ್ತೆ ಸಲ ಅಂಗನವಾಡಿ ಅವು ಮತ್ತೆ ಅವು ಮೆಟೀರಿಯಲ್ ವಾಂತ ಸುಡ ಅವು మీకు ಸೀನ್ ಅವು ಸಂಬುಗಳು ಈಗತೆ ಬಿಲ್ಡಿಂಗ್ಸ್ ಎಲ್ಲ ಅಂಗನವಾಡಿ మీ కరిసి మంతాంగ బా ఇంటర్ మంతాం కరిసి తమ आप आराम तंगे पोस्ट मंत ಐತರ್ಗೆ ಅಪ್ಲೈ ಕಿಂಟ್ ಮಂಜ ವಾಂತ ಮಂತ ಕಲಿ ವಾರಿತೆಗೆ ಅದು ಫಸ್ಟ್ ಹಾಸ್ಪಿಟಲ್ ಮಂತತೆ ಕ್ವಾಲಿಫಿಕೇಶನ್ ಹೊಂದಿದೆ ದಾನ ಆನಿರ್ತಾರೆ ಎಲ್ಲ ವೆಲೈಟರಿಗೆ ಏನು ಬೈಟ ತಲ್ವಾಲಿ ಟ್ರೈ ಕಿತ್ತರತೆ ಅದು ಈಗ ಟೈಪ್ ಆಗಿ ಈಗ ಟಲ್ಪ ಹಲ್ಲ ಇದೆ ಕೋರೆಡ್ ಆಸಮ ಲಾಗರಿತ ಐಡಿಯಾ ಸೀಚಲು ಎಲ್ಲ ಬೈ ಟ್ರೈ ಕೇಸ್ ಮತ್ತೆ ಚಾಂದ ತಿರುವಾಸ ಮತ್ತೆ ಓ ನಾಟ್ನೂರು ರೂಪಾಯಿ ಆಗಿತ್ತು ಅಂಗನವಾಡಿ साड़ा तलासे बोरे बोरे साड़ा तसले टीचर की बोरे वायर है चलो रे वाट तेरे चिकलंजर वायर ಸರ್ದುಂಡು ಬೇರೆ ಜರ್ ಮಾಡ್ತಿರ್ತಾ ನೀರು ವಾಟ್ಸ್ ಮಾಡ್ತೀರಾ ಇದನ್ನ ಪೋಸ್ಟ್ ಒಂದು 10 ಸಾಲ ಬರುತ್ತೆ मला पिन फिरवाते का दिवाळीन वाकत नाही तर काटले ಸಡೈತಾಗೈತೆ ಕಾಟು ಅಕ್ಕೆ ಮಲಗ ಏರ ಅಂತ ವಾಯು मला सारे सोर्स में ट्रांसफर दिसो का ತಡೆಯವನಲ್ಲ ಅಷ್ಟಿಗೆ ಲಾಸ್ಟ್ ಇಂದಲು ಸಾರಿ ಕೀತೆ ಕಟ್ಟು ಹಿಂದಲ್ಗಿರಿ
ಕಟ್ಟಂತ ಬಂಡಿ ಹಾಕಿ ಬೂಡೆ ಗೂಡೆ ಬೂಡೆ ಸೇಲ್ತೆ ಅಂದಲ್ ವಾಯೋ ಬಾಯ್ ಹಾಂ ಅದು ಮಟ್ಟಿ ವಾಡ್ತಿ ಬದಿ ಗಾಸರ್ ಕೂಸರಿ ಈ ಸರಿ ತಾ ಪಿರ್ನೆ ಬೇಗ ಸೋತಾಂ ಬಂಡಿ ಬರೋबर ಫಿರ್ವಾನಕ್ಕೆ ಸೋನೋ ಹಾಂ ಅದನ್ನು ಮಟ್ಟಿ ಅದು ತಳೈತಾ ಹಾಂ ಬಸ್ ಕಾನ್ 3 ರೂಮು ಅದು ತಲ ತೋಳಿದಾದ್ನ ఓ హోయితే ఏ జర జర ఈనే అంటే మీరు కాండిరుకొని బాగా అనిపించారు సాడతే కాండిరు చూడ్తకి మంతెరి ఇంక మంతెరు వీరు మంతెరి మూరు జరంగి ఊరుకాక జైనాసి మంతెరి నాటి మనవాళ్ళు మంతెరి బతి ఈయన ಬೋರ್ ಸಾರು ರಾತಿ ಕಾನಿ ಜರ ಊರ್ಕೊಂಡು ಜರ ಬೇಕಂತ ಸಂದ ಜೀವಕು ಚೆಲ್ಲೆ ಹೊಂಗರ ತೋರ್ಸೆಲ್ಲಿ ಬತ್ತಿ ಊರ್ಕೊಂಡು ಬಾರ ಜವನ ಆಡ್ತಾರೆ ಇವರು ಮನ ಅಂತೇಳಿ ಜರ ಕೇರ್ತಾವ ಕಾಂಡಿ ರಿಕ್ಕಮೆಟಿ ಕೇಕಡೆ ಮೂಕಡೆ ಅಂತ ಮಂತೇರಿ ಊರು ತಮ್ಗಮ್ಮ ಅಂತೇಳಿ ಚೂಡು ಮಾಡ್ತಾರೆ ಮಂತೇರಿ ಒಂದು ದಾಯವನ ಅಂತ ಅಂತೇರಿ ಸಾಬ್ದು ಕೂಡ బయట గుగ్గు సాళంగా వడగాంగి గిరివీరు మువ్విరికి మన అంతేరి ಆಗ ಮರ್ಗ ಉಡತ್ ಕರ ಊರು ಪೂಜಾರ್ನ ಬತ್ಲೆ ರಾಣ್ ಮುಂದೆ ರೊಕ್ಕಿರಾಕ ಸಾರ್ ಮಂತರ್ಕಿರ ಈ ಮೂರು ಕಾಂಡಿರ್ಕೊಂಡ್ ನೋಡಿ ಮಳ ಊರಂಗೆ ಮಂತ ರೊಕ್ಕು ಬಾಗಿರ ಪೂಜಾರ್ನ itu ಕಾಂಡಿ ಬಚ್ಚೂರು ಮಂತೆ ದಾಯ ದಾಯ ಅಂತೇರಿ ಅಂತೇರಿ ದಾಯ ರೋಡ್ ಪ್ರಾಬ್ಲಮ್ ಅಂತ ರೋಡ್ ಟೈಮ್ ರೋಡ್ ಜರ ಮಟ್ಟಿ ವಾಡ್ತಿಗೆ ಅದು ಊರ್ಕಲ್ ಬತ್ತಿ ಆತ ಸೆಲ್ ಬತ್ತಿ ಸೆಟ್ತೇರ್ ವಾಟ್ ಕಟ್ಟಿರ್ತಾರೆ ಅಂಟ ಹಿಂಗಿರ ಸೆಕ್ರೆಟರಿ ಸಾರ್ ನಿ ಸರ್ಪಂಚ್ ಬತ್ತಿ ಬತ್ತಾಂಗ ವಾಟ್ ಒಲಿರ ಬತ್ತಾಂಗ ಸಾಳ ಅಂತ ಹಿಂದಿರುತ್ತೆ ಬತ್ತಾಂಗ ಹಿಂತಾರೆ ಸೈಡ್ ವಾರ್ಕೊಂಬತ್ತೆ ಕ್ಲಿಯರ್ ಬತ್ತಿರುಂದಿಕೆ ಇತ್ತಕ್ಕೆ ಅಂತ ఈయన తిప్పాలు ఊరే మళ్ళా బత్తాలు ఏంటేరి ఏ బానోరా ఏనుండే బత్తాకి సర్రి సర్రి నేను మందన సారు బత్తే సాయి బత్తి ಸರಿ ಮಂದಲ సర్రి మందన ನಿಮ್ ಬೆಗನ್ ಮನ್ ಬತ್ತಿ ಬರೋબર ಸರಿ ಮತ್ತಕ್ಕೆ ಅದು ಬಚ್ಚಲೆ ನರಕ ಪಿಯಲ್ ಬಸ್ಕೆ ನಾರ್ಕೆಗೆ ಸೋ ಬಸ್ಕಿನ್ ಬತ್ತಿ ಸರಿ ಮಂದನ ಅರೆಗೆ ತಟ್ ಲೆಕ್ಕಂಬೆ ಹವಾ ಏಕ ಚುಕ್ ಮಂತ ದುಕ್ ಮಂತ ರಾತೆ ದಿವಸನೆ मायना सरने दाका वाकन बोलते पाहिजे कास उडगगिर वाडसी पेसोडी आणतो मेक्के दवाखाना हॉस्पिटल ಹಿಂಗೆ ते ವಾಯೋ ಅದು ವಾಯೋ ಮಾವ ಹೋತನೆ ಕೇಕ್ಕುನಾನೆ ಬೆಂಗಲಿಂದಲ್ಲ ಹೋಗ್ತೀರಿ ಮಾತಾಡ್ತಾರೆ ಮಾತಾಡಿದ್ದೆ ರೋಡಿ ತಡೆ ತಯ್ಯರ್ ನಿಂಚೆ ಅಂತ ಓ ಮದ ಅಂತ ಈಗ ಗಾಡಿ ಗೋಂಗ್ರಾನ್ ಗಾಡಿ ಅಂತ ಏನ್ ಮದ ಅಂತ ಅದು ಟೈಮ್ ಓ ಮಾವ ಪೇಡಿ ಕೊಡ್ತಿರು ವಂಕ ಪೋಮತ ನಾಟ್ನ ಹಿಂಗೆ ಬತಾನ್ ಪೇಡಿ ನೋದೈತೆ ಕಾಸುಡಿ ಪೇಸೋಡಿ ಒಳಗೆ ಹಿಂಗೆ ಬಾಂತೀನಿ ಕಾಸುರೆ ಕಾಸುರೆ ರಬ್ಬರ್ ಗೋಡ್ ಅದಕ್ಕೆ ಕಟ್ಟಿನೆ ಕಾಸು ತಕ್ಲಿಬೇಕಿ ಸರ್ रोड आएगा देंगे इट बंड आपटिके मत बंड आपटिके डिलीवरी कैसे वाले बाइन जरा तकलीफ కాక మామటు కాదు మా కాసు సేరుడు మామట గుచ్చి మానికన్ బాన్ ओके ఉచ్చి ट्रेन कैन सोडी तो ఉచ్చి మానికన్ లాగా గుట్ట సెల్లె మా ఇదే ఇవాళ ఆను ఉచ్చి మాంతం राजू पटेल రాజు పాటిల్ చూడు తింటి ఆను ఉచ్చి మాంతం తననంగా గానే అలా ಎಂಟ ಮಲ್ತೆರ್ಕಿ ಮಿಂತ ಡಾಕ್ಟರ್ ಗೊತ್ತಲ್ಲ ವಾಸರ್ ಮಂದರ ಮುನ್ನೆ ಕೊಯ್ ತತ್ತರಿ ಅಂತ ಮಗಟ ಸೋಡಿ ತೋರಿ ಅರೆ ನಾತ್ರ ಆತಾಂಗಿರ್ ಕೇಸ್ ಮುಂಬೈ ಕೆಂದ್ರೆ ಬಾತಾಂಗಿ ಎಡ್ಕಿ ಮತ್ತ ಎಡ್ಕಿ ಮಾತ ಜರ ಹಾಸ್ಪಿಟಲ್ ಮಾತ್ರ ಜಾದಾ ಆತ हॉस्पिटल तर मन मने के डुम पाची वातर उरीन चार से ही मक बाई परेशान और कुन मन लगे कटड़वा अंता ते बताएंगे दूसरे जाति आरसी मदानते इन चार से ही वके वातो मामा इतरे रिपोर्ट बोल बानु की ते बस क्या यार मार्क सारी सार ಬಾನ್ ಕೀತ ಕಾಂತ ಅಂತ ಇರ್ತದೆ ಮತ್ತೆ ಬಾನ್ ನೀತೆ ಮಾರ್ಕ್ ಇಂತಾರೆ ಸಾರು ಮತ್ತೆ ಬಸ್ क्या ಅಂತ की सेले की भी पारट वालकुंडे नडु मांतेर मुंडेకు వీర్ బదలాది ఓకున్ కేళ సారి కున్ తాకుసలాగా నాన్ తింటున్నాను ఓ సర్పీజ్ వాడు జన్ మీ పక్క సోంటు బోరి మని చౌకి మని బోరి మని సరి మాత్రం మందన ఊర్గి రాయి మని పారట్ ಊರ್ಗಿ ತಾಕವಲ್ ಊರ್ ವಾಯನಿತ್ತಗೆ ಸರಿ ಪಾ ಊರ್ಗಿ ಸರಿ ಪಾಜకి ಮೊಂಗರಿ ಇಂತಂಕಿ ಊರ್ ಜರ ದಿಸನ ಮಾಗತ್ ಬತ್ತೆ ಇನ್ನೂರ ಅದು ಬೇರಿ ಬತ್ತೆ ಜರ ಸರಿ ಮಾಕ್ ಮಂದನ ಊರೇಂತಾರೆ ಮಾ ಕೊಂತೆ ಸರ್ದನ್ ಲಾಸಿ ಪಾರಟ್ಟಿ ವಾಲ್ತೆ ಬತ್ತೆ ಮಾಕ ಈ ಬಂದಿ ವಾಡ್ತೆ ಮಾಗತ್ ಚೆಲ್ ಬಚಾಕೆನೆ ಮಮತೆ ಇಂತ ಬಾತೆ ಊರ ಊರು ಬೀರ್ಕುನ್ ಬತ್ತಾಯಿ ಜರ್ ಬೆಹನ್ ಜರ್ ಊರ ಕಾಮನ್ ರೋಕಿತ್ತೆ ನಮ್ಮ ಮಾಗರ್ ಮಂದರ್ ಥೋಡೆ ಸೇರ್ ಹೊಡ್ಕನ್ ಲಾಸಿ ಮತ್ ಊರ್ಗ ಪಾರಟ್ಟಿ ವಾಲ್ಕ ಸರ್ ತೆಲೆ ಬತ್ತೆ ಊರ ಬಾನ್ ಕಾಲ್ಗಿರಾರ್ ವಾಲ ಈ ಬತ್ತೆ ಮಮಟ್ ಮೋಕೆ ಗೇಟಾಯಿ ಮುರುಮ್ ಗಿರ್ಕೆ ಇಂತ ಬೋನೆ ಬೋಯಸಿ ಊರ್ ಪಾರಟ್ಟಿ ವಾಲ್ಕ ಮಾ ಕಾಮ್ ಬಾಂದ್ ಕಿತ್ನೆಟಿ ಮಾಕುನ್ ಮುನೆ ಬತ್ತಲ್ತರ್ ಅನುಭವ लागंतಕ್ಕೆ ಇವ್ರು ಮಾ ಕಾಮ್ ಬಾಂದ್ ಕೈಯೋಕ್ ಮಾನೆ ಕನ್ ಊರ್ ಕುನ್ ಮರ ಬಾರಿ ಇನ್ನೇನ್ ಕಟ್ಟೋಕೆ
वटे आ जाओ इनके बीटी रोड बताइए सांक्शन आ चले डांबर रोड वही बताऊँ అది ಬಾರಿ ತಕ್ಕೆ ಇದು ಮೇನ್ ಇಂಕೆ ವಾವು ಕಿಕ್ಕೆ ಜಾಸ್ತಿ ಅಂತ పూరా మంత మొత్తం మావనికి మతడితల్లు ಪೂರ ಇಕ್ಕನ್ ಮಂತ గన్పూర్ ఇది మొత్తం ఇకేన్ మంత పూరే పూరా మతడితే నార్యాక మతడి నారిత బతి పూరా శివారు శివార్ మొత్తం ఇకేన్ మంత ఈಕೆ ಗನ್ಪೂರಿ ఇకేన్ మంత ಲಿಕ್ಕನ್ ಜಾಯ್ಜತ್ ಮಂತ ಬತ್ತಿ ಶಿವಾರ್ పూರಾ ಈಕೆನೆ ఇకేన్ మంత ಅಕ್ಕ ಪಕ್ಕ ಬೊಕ್ಕಂಗಿನ ರೂಮಲ್ಲಿ ಬರ್ತೈತೆ ಕಾಲಿ ಬೊಕ್ಕನೆ ನರ್ಮಲ್ ಆತಿನ್ಕಿ ಜಾಗ నార్మల్ ఆసేన ಜಾಯ್ಜತ್ ಪೂರ ಇಕ್ಕನ್ನೆ ఇకేన్ మంత ನರ್ಕ ಪಿಯಲ್ಕಿ ಇತ್ತೆ ಮಾರ್ದ ಜಾಯ್ಜತ್ ಇಕ್ಕೆ ನೀರು ಬಾ ಚೌಕಟ ಅಂತ ಮೋಕರ್ದಕ್ಕೆ गाड़ी मोकर दे रोड ता ये मस्त बता गिर काम किए वक्त हां ट्रैक्टर आई बदे आई माल वही ने मागते आगा बतलिते लवडी तगा मेन रोड पाहले अच्छोरे पूल लावडी गिंदी पूल पाहले टूटूसी पूल तेगी राइट आ पेरसा गिर बती हां मनता माग बदलते सारे आना अच्छोरे 7:30 ಏರ್ತೆ ಬೇನ್ ತೆರಿ हां बता साल मेन ते माकू सरी मंदना हां सरी बोर्गिरी इंते बातके मीकु तोवाल ఉండాలా ఇంతే బతల్గిరి వా అంత గాడి ఆయి బది ఆయి వా అంతే బారితే సమ్ దాదాపు ఇన్కి వావుకు మొత్తం ఇక్కేన్ మంత पूरा इके ఆన్ కీసి రోడ్ సెల్వాయిరు వావు గికియ పర్సే హెలు ఉండే జర ఉండే మొమ్మత్ మత నీకు జర సారి అంత బరోబరే అగ్గ ఏమన్నారు పోతారు మా సుగితి ఏలది जाते नहीं रोकना कोता वाटी बिलेट पास तुम के साथ बतांग की कमाल से दिखते बिल्लक पास है ये मावा ट्रैक्टर ते लोड करे वही वाली चंदवाद रोक को चंदा वाटते मन तो 1500 रुपये माग चंदा उपचार मन तो बचर कर सासे बतांग की कमेंगे माग के मलेंगे मक्के वही वाला लारिंगे वो वाई वाला चोन वाला मनता इंगा इंग बोन बतांग की कटिंग मावा पति माग इन तो रोक को चंदा की सिकुन थोड़ा बिलेट पाइले लाओ के लेट पाला के इदी गिटा ओके गुट चलते पूरे के तड़े येवनल बोलतम पूरे तड़े ये ओ మా పుడుతుండే పూర తడే కాటికి మీ ఊరుకుని సవలత్ కీసారు మనతో ఊరుకుని బా తాల్క వాయు మాకు ఏ వివేకర్ సరియాన్ గాంతిడు వాంతిడు చేంపిస్తా వాయు బతి నమ్మడు వర నీ బంది వాటి మాకు మమ్మటే మొన్న కొత్త అంత రోడ్ కీసారు మనతో పంట పండుస్తే ఓయిల కట్టిన మన ఓయిలని కట్టింది మార్కెట్ మళ్ళీ కట్టినే వెళ్ళాసి ఇంక బతారా ఇంత అది ఏలతుడు బాను చిక్కలాగి మన దేవని ఏలత వత్తో दिवाळी गाणाली बात आहे की आमचा अर्थ नाही डब्बा आणतो मला नाही पता मेरी की बिलेटून काही साठी तुम्ही रोज बचाव मेरी किंते रोज कुन दांतांगे 1500 उन्नाल ಎಲ್ ರೈ ಮರ್ತಿ ಮರ್ತೆ ರೋಕ್ನ 1500 ನಗ ಅಸ್ಕೆ ಮೀ ಒತ್ತಡೆ ತಗ ಯವಂತ 20-30 हजार ತಗ ಹೌ ಅಸ್ಕೆ ಗುಟ್ಟ ते मी तडे तग यವಂತ ಶಿವ ತಗ ತಪ್ಸಲೆ हो यव शिवात गे ಶಿವ ತಗನ್ ಕಿಂಗೆ ವೋಯ್ ವಾಲ್ ಮತ್ತಡಿ ಶಿವ ಸಾರು 7 ಕಿಲೋಮೀಟರ್ हो ಇಗೆಟಾಲ್ ಇಗೆಟಾಲ್ सारू की 8 ಕಿಲೋಮೀಟರ್ ಯಾಕೆ ಸುಟೆ ಮಾಂತಕ್ಕೆ ಸಾರು ಏಳು ಅಂತ ಪಕ್ಕ ಸಾರಿ ಚೆಲ್ಲೆ ಶಿವ ಯವನಲ್ಲಿ అలాగా తోడి వాడతారు మంతది ఈన్ తడి ఈన్ వాడతారు ಪೂನ ರೋಡ್ ಅಂತ పూనా అది ಕಾಲ್ವ ತಿಂದಲ್ಲ ಅದು ಓಚಲೆ ಮತ್ತಿ ಓಚಲೆ ಜರ್ರಸಿ ಮಂತ ಮತ್ತೆ ಜರ ಜರ ಸರಿನ ವಾಡ್ತಾರೆ ಬಂಡಿ అది సరేదే ಇದ್ದೇನ್ ಬರ್ಬರಿ ಮಾಡ್ತಾರೆ ಸಾತ್ ಮಿರ್ಗುನ್ ಮುನ್ನೆ ఇది మిర్గునా అదే మిర్గున్ మునే తపిని 15 దిన ఆసమంగా కూడి ಚೊರಕ್ಕೆ ಚೊಕಡಿ ಮಂತ ಬಾನೋಯ್ ಬತಿ ಅಲ್ಲಾದಿ ಪಿರು ವಾತಕ ಬರೋಬರ ಅಂತ ಅದ್ ಮಣ್ಣು ಅದ್ ಬಾರದ್ ಪಿರು ಸೆಲೆಂಕಿ ಅವು ಬರೋಬರ ಹೋತಿ ಇದೇ ರೋಡ್ ತ ಮುರು ಮಾನ್ ಮಾವೈ ವಾಡ್ತಿರ್ಬತಿ ಮಾಕ್ಕೆ ಸೆಲ್ಲಾನಿ ಮಂತ ಅದು ಸಾಲಿನ ವಾಡ್ತಾ ವಾಟ ಅಂತಿರು ಹಾ ಹೋ ವಾಟ ಅಂತಿರು ಮತ್ತೆ ಮಲ್ಲ ಬಚಡಚರ ಅಂತ ಅದು ದುಬ್ಬ ಬಗಮನ ಅಂತ ಮತ್ತೆ ಇದು ಜರ ಈ ತರ ಗಿಟ್ಟಿ ದಾದನಾದು ವಾರ್ತಿಕ ದೂದ ಅಂತ ಇದು ಚೆಲ್ಕತ ತೋಡಿ ಇದು ಬಗ ಇದು ಈ ಚಿಕ್ಲ ತಾ ಚಿಕ್ಲ ಯಾಯವಲ್ಕಿ ಸರ್ ಮಟ್ಟಿ ಅದು ರಗಲ್ ಪಾಯ್ಜಿ ಬೊಮ್ಮಿತನ್ ಕಟ್ಕನೆ ಪಿ ಅಂತ ಚೆಲ್ಕ ತೋಡಿ ಈ ಅಂತ ಬಕ್ಕಲ್ ಬಾಂತಿ ಅದೇ ಬಾನು ಜರಂ ವಾತ ಮೇತ ಸಾಡ ಸಾರಿಂಗೆ ಚೆಲ್ಲೆ ಊರು ಇಂತೇಳಿ ಮೇವಾ ನಾರು ಎಲ್ಲೇ ಜೀರೋ ಮಂತ ಇಂತೋರ್ ಸರ್ಪಂಗಿರಿ ಜೀರೋ ಮಂತ ಊರು ಅಸ್ಕಡು ವಾತೆ ಬತ್ತಂಗಿಸಲ್ಲಿ ಇದಿತ್ತೋರೆ ಬೇನಕ್ಕೆ ಪಟ್ಟಿನಿ ಅಂತಿರು ಬಾರ್ಕೋ ಎಂಪಿಟಿಸಿ ಜಡ್ಪಿಟಿಸಿ ಬೋರ್ಗೆ ರಾಗಿರು ಪೆಟ್ಟಿನಿ ಅಂತೆ ನನ್ನ ಮಂತ ನಿಂತು ಕಥಾ ಮೊದಲ್ ಮೇವಾಯ್ ಕಾಮ್ मला सोड काट दुसरं आता ಮೊದಲ್ ಮಾವ ಬೇಕೆ
ಕೊಡ್ಲಿ ಬೇಕೈ ಮೊದಲು ಬೇಕೈ ಮಲ್ಲ ಪೈಜೆ ಮಲ್ಲ చూడు ఓటు కాతుంగితే కాతాం ఊసాంగిరి వారు మళ్ళా వాయురికే ఓటుకు ఏమన్నాలే ఓటుకే ఉండాలేదా ఓటుకు వాడితే మళ్ళీ ఒడ్డు వాడితే మళ్ళీ ఇక పైజే మళ్ళీ చూడు చాపరాలు అయితే గుట్ట బోరు వరన్న ఇంతే ఓటుకుని ఒకటే మాకున్నారు మా సీజులు అప్పంగి రచ్చరువా అంతే బచ్చం ఓటుకు మాట్లాడుతుంది మాల సైడ్ డెబ్బై ఓటుకు మంతా ఇగే మావా ఓటు బహానా చాలు మంత ಆಗಟಲ್ ಮಾಹಿಂದಲ್ ಸರ್ಪಂಚ್ ಮೈಸೂರು ಮಂತು ಮಾಹಿಂದಲ್ಲಿ ಮಾ ಗ್ಯಾರಂಟಿ ಮಂತ ನಮ್ಮ ತಲ್ಲ ಸಟ್ ನಮ್ತು ಮಿತ್ತೆ ಕಾತ್ ಊರ ಸರ್ಪಂಚ್ ಅಡ್ಡಿ ಅಂತಾರೆ ఊరు వెళ్ళి పాకని ಇದ್ದಳ ಜರ್ಬತ್ತಲ್ತೆ ಮಂಜೆ ಮಾಹಿಂದಲ್ಲಿ ಜೋರಲ್ಲ ಆಗ್ತಾಗೆ ಇವ್ರನ್ ಕೂಡ ಅದಳ ಭೀಮನ ಸರ್ಪಂಚ್ ಕಾತ್ನೆ ಗೆರೆ ಲತು ಪಟೇಲ್ ಕಾತ್ನೆ ಗೆರೆ చూడడు దాదా నాటన్ భారీ వాదకాకి జోడికిండు సేమ్ వాద్ राइंगे वे रुड्डा गुरमानल मामा बावे काम के नूरंजर राइंगे वे रुड्डा गुरमानल मामा बावे काम के नूरंजर लला तो बारला हाथ नी मा जाट से टेंटेंजर बार दोबरल गन सीतर दबातर माल चच्चर भाई गिरा हां थोड़े टेंगे डोक मानेल किन रीते के पात बरबर पेन दलती के योनल सी वाटा तरी तो पाडन रचे योना हां సీసీ రోడ్తరికి అన్న భారత ఇది నాకు రూపో జరసి అగటాలు ఇంక మంచిగా అగటాలు ఈ బచ్చోరు మందారు ఉంది పన్నస్ వీటికి మందారు అచ్చోరు ఉన్నారు అచ్చోరు ఇంతే వ్యవసాయం నాకనాకి మా బతాలు మాత్రం లక్కన పోతే రాక చేసి బరోబర్ అవి జమ్ గావంగా ఈ బేకని టింకపల్లి మామూలు మా ఐదు బచ్చోరు మందారు నాలుగు భాగంగా అచ్చోడు గగిరా ఊరు ఓటుకుని వాటికి సార్ మావా సంబయ్యాపతి ఓడికే ಅತಿ ಬರೋರು ಗೆರ್ಕಿ ಬತಾವೆ ಅಂತ ಊರ ಆಪತ್ತೆ ನೀವು ಓಟ್ ಮಾಡ್ತೆ ಊರು ಬತಾವೆ ಅಂತ మేము బతాವೆ ಅಂತ మా కడకనే తీస్తారేంటి మంత అంతే రోడ్ సెల్లే అంతే సీసీ రోడ్ సెల్లే అంతే మాకు తీసంత బచ్చీర్ సర్పంచ్ కాతే మేము నాళ్ళు తాతే సెల్లే ನೀರು ಕನಕಾಲ್ 15 ಬಾಯಿನ ಗಟ್ಟಲ್ಕಿ ಜಲ್ಲೆ 15 ಬಾಯಿನ ಗಟ್ಟಲ್ ಉತ್ತಾನ್ ಗಟ್ಟಲ್ ಭೀಮನ ಸರ್ಪಂಚ್ मला लच्चू पटेल जयवान सर इतनी तर बाबा इनके इंगे वेर सरपंच नालू सीव रातो पूरा कीता कांग बतल मन बताई चले बताएंगे चले वेर भीमन सरपंच ना फक्त लाईन बाता आणि रोख इंद्र माता चले ಮತ್ತವರು ಓರಾಸ್ತಿ मच्चल मन्ने भीमन ಓರ್ ಮನೆಗೆ ರೊಕ್ಕು ಇವು ಕರೆಂಟ್ ನ ಕಂಬ मच्चल कीने ಅಷ್ಟೇ ಜರಸಿ ಓನ ಜರ ಇದ್ದಿಸ ಅಂತ ಕಾಮು ಏಡ್ಚಿ ತೆರೀರ್ತಾರೆ ಈ ಚರ್ಚೆ ಮಲ್ಲ ಬಾಗ್ತಿರ ಬತ್ತಂಗಿಸಲೆ ಬತ್ತಂಗಿಸಲೆ ಮಂತದ್ವೇ ಆಲಾಗ ಅವು ಕಲ್ಸಿ ತಿರ್ಬಿ ಆರಾಮ ಕೋಕಿ ನತ್ತೋದೆ ಎಂಪಿಟಿಸಿ ಸರ್ಪಂಚ್ ಗಂತ ಸೀತರು ಘಾಟ ಮುಟ್ಟಸಲೆ ಬಾರಲ್ ಗಾಂಧಿ ಗಾಂಧಿ ಸೀತರು ಹಾಕ ನಡ್ಸತಿ ಏಮನ ಮಲ್ಲಂಗೆ ತಿರ್ಗಾಲಂ ವಾತಕ್ಕೆ ಡಗುಕ್ ಮಾನಲ್ಲಿ ರಾಸಿ ಕುನ್ ವೆಲೆ ನಾ ಚಪಾರಿಜನ್ ಪಬ್ಲಿಕ್ ಕುನ್ ವಡಕೋ ಅಂತ ಚೊರೆ ವಡಕನ ಮನ್ನೋ ಇದಿ ರಾಂಬಾತೆ ಇನ್ ಬದಾ ತಿಂತಿರಾ ಓಕೆನಾ ಎಂಪಿಟಿಸಿ ರಾಗಿ ಮಂತ ಎಂಪಿಟಿಸಿ ಜರ್ಪಿಸಿರೋ ಅಷ್ಟಕ್ಕೆ ಬೋರ್ ತೆರುಂಡೆ ವಾನಿರೆ ವಾಂತರ್ಕ ಮಾಗ್ ಬೋನ್ के कई वाला आश्रम से लेबुरे बितांतर बत्ते ಟೈಮ್ ಅಂತ ಟೈಮ್ ಬೈಬಲ್ वे हंतर सर वे होतरी हां मा संग ಅಂತ ಚರ್ಕೆ ಅಂತ ಬರಬರ చూడడు బాబా మా కైందన ఊరు సెల్లే ఏ అద్వే హమ్మయ్యింగే ಒಂದೇಂದಿ ನಿಷ್ಠೆ ಸರಿ ಮೀನ್ಕು ಬಾನ್ ಹೋಗ್ಸದ ಅಂತ ವರ ಅಂತ ನೀ ಕೋಪಾಸ್ತೆ ಅಂತ ಪೊರ ಮೀನ್ ತಿಂತೆ ಕಾವನ ಏ ಕೋಪು ಮಂದಂಗೆ ಈಗ ಆಟೋ ಓ ಮಾದಾಯೆ ಜಾತ್ರಾ ಹಬ್ಬ ಬೋರಿಂತೆ ಬೋರಿ ಮಾದಾದು ಮೀನ್ಕು ವರ ಅಂತ ಅಂಬ ಓಡ್ಕೊಂಡು ಕತ್ನ ಓಡ್ಕೊಂಡು ಕತ್ನ ಮೀನ್ ಕಾಲ್ ಈಗಿನ ಆರ್ಮಿನ ಅಂತ ಓಡ್ಕೊಂಡು ಕತ್ನ ಮೀನ್ ಕಿನ್ ಕಡಂಗ ಹಾಕವು ಈಗ ಸಿಕ್ಕಟಿ ಮೂಕಟಿ ವಾಂತಿರಿ ನರ್ಕವ ಅಂತೀರಿ ಪೈಪರಿ ಹಾ ಬತ್ತಿ ಬಾರಿ ಮಿಮ್ಮೆಡ್ಗಿರ್ಮಲ್ಲ ಓಟ್ ಕ್ವಾಡ್ತ ಪಜ ಮೈತ್ ಪಜ ಸಂಜೆ ಊರ್ಕೊಂಡು ಪೂಸ್ಕಿತೆ ಬತ್ತಲ್ಲ ಅಂದಲ್ ವಾಚರೆ ಸೇಲೆ ಬತ್ತಾಂಕೆ ಕಟ್ಟಿಂತರಿ ಆತ ಅಂದಲ್ ವಾತೆ ನಮ್ಮಡ್ ಬತ್ತ ಇರಂತ ಮೈ ಪಬ್ಲಿಕ್ ಒಂದು ಸೈವಲೆ ಕೆ ಇಂತೆ ಅಂದಲೆ ವಾಯು ನೋಡ್ ಬತ್ತಾಕೆ ಪಬ್ಲಿಕ್ ಆತ ಹಿಂಗೆ ನಮ್ಮ ಊರ ಹತ್ತದು ಅಂತಾರೆ ಹತ್ತರು ಕೇಂಜ ಅಂತ ಪಜಮಲ್ಲ ಅಂತ ಮೈ ವಾತೆ ನನ್ನ ಮಂತನಿಕೆ ಮೀಕು ನಿಂತರಿ ಬತ್ತಾಂಕೆ ಮಾಡಿ ಡಬ್ಬಾ ಅಂತ ಮೈ ಓನ್ಕಿ ಅದಿಕ್ತೆ ವಡ್ಕವಾಯು ఇది మావ మాట్లాడితారు ఇది గన్పూర్ శివ అసలు ఇది ఓ పూర గన్ బచ్చోరు భూమి మందర్ ఇది బచ్చోరు ఎకరాలకు మొత్తం టోటల్ జగగడల్ పేయి అది 100 200 300 ಹೇಮಂತ
మంద ఇవ్వచ్చు ఓ గోరినల్ బెహిని పందురం గోరినల్ ఎలే గోరినల్లు అగటల్ బరికి పందురం గోరి బుడ్డ ಶಿವ ಕೂಡ ಅಗಟಲ್ ಇತ್ತು ಕೋವೆಲೆವ ಅಂತ 100-200-300 एकड़ का मन होता जास्त ಏ ಜಾಸ್ತಿ ಮಂತ ಪೂರ ಏರಿಯಾ ಈಗ ಎಲ್ಲೇ ಪೂರಿಗೆ ಸುತ್ತ ಸಗಾಂ ಸುಯ್ನೂರು ಗನ್ಪುರು ಗನ್ಪುರಿ ಸುಯ್ನೂರು ತಗರ್ ವೆಲ್ಲೆಂದು ಹೋಗ್ ಮಂತ ಗನ್ಪುರ ಪಾಟಾರ್ ವೆಲೆನ್ ಮಂತ ಈ ನಿನ್ನ ಗಣೇಶಪುರನ್ ಕಾಕ್ನೆ ಅಂತ ತಕ್ಕೆ ಗಣೇಶಪುರ ಹತ್ರ ಇದು ಗನ್ಪುರ್ ಶಿವರ್ ಪೂರ ಈಗ మీ ఊరంగి కేరే ఏర్తే పూరా ఈ ಗನ್ಪುರ ಶಿವರ್ ಮಂತ వెళ్ళకి మంత బాబు इनके मीगा पेन को बता लाकड़ा मनता है बता दूसरा और पेन मन ಅಂತ ಭೀಮಲಿಕ್ ಬಾಯಿ ಪೇಂಟ್ ಮಂತ पेन ಮಂತ इजे ಇದು ಬತದೆ ಸಕಲಿ ಮುಂಡಾ ಇವು ಬತದ ಈ ಶಬ್ದಕನ್ ಮಂತ ಸರ್ ಇದ್ದದೆ ಹೇಳ ಅದೇ ಸಕಲಿ ಮುಂಡ ಸಕಲಿ ಬಾರ ನಾಲ್ಕನ ಬಾರ ಸಮುಂಡ ಇತ್ತ ಬಾರ ಅದು ಓಕೆ ಓಕೆ ಮಾವ ಏರಿಯಾ ಏರಿಯಾ ಅದು ಕವ 40 ನಾಲ್ಕು ನಾಲ್ಕು ಬಾರ ಸಮುಂಡ ಹಂಗೆ ನಿರ್ಬೇಡಿಲ್ಕೆ ಅವ 40 ಅವು ನಾಲ್ಕು ತಾನ್ಕೊನ್ ಪೂರ ವಾಂತಂಗೆ ವಾಂತೆರೆ ಬೋರಿ ಜಾಮ್ ಜಾಮ್ ಪೋರಿ ಮೂರಿ ಬತ್ತಾಂತಿ ವಾಂತೆ ಇವ್ರು ವಾಂತೆ ವಾಂತೆ ವೀರ್ ವಾಯುಪತಿ ಇವ್ರು ತಪ್ಪకుండా ವಾಂತರಿ ಸರಿಗೆ ವಾಸು ಮತ್ತೆ ಬೇಕೇನ್ ಸೊನ್ನೋ ವಿಜ್ಞಾನಪತಿ ಸೊಕೊಟೆ ಅಂತೀರಿ ಓಯ್ ಮಮ್ಮಿ మా ఆశీర్వాద్ మాది మమ్మటి అగ్గాను రెండు దోసులు బారి సొన్నాం మామకి సొన్నాం మా మంతతి మమ్మటి ఇగ్గనే మా శివ కట్న ఇంకే మేము బచ్చవరు ఏమన్నా కరిసి మంతారు ఇంక మీ నాట డిగ్రీ డిగ్రీ కీತಿ ಹೇಳ ಡಿಗ್ರಿ ಕಂಪ್ಲೀಟ್ ಆಗಿ ಬಚ್ಚೂರು ಮಂತಾರೆ ಫಸ್ಟ್ ಇಯರ್ की सर मंत इंटर डिग्री फस्ट इयर मला 10th ಗೆ ಕರೀತಾರೆ ಚೊಕಟ ಕರೆಸರ್ ಮಂತೆ ಕೇಡನಾರ್ ಬತಿ डिग्री इंटर की सर मंತಾರೆ चौकट नाही गोष्टी ಏನು ಮಲ್ಲ ಬೂತಿ ಸೊನ್ವಾಲ್ ಬಗನೆ ಜೀತಾ ಮನ್ವಾಲ್ ಬೋರ್ ಮಂತಾರೆ ನೀನು ಹಾಕೊಂಡು ಬೋರ್ ಮಮ್ಮತ್ ಬೇಕನ್ ಬೂತಿ ಬೂತಿ ಸೊನ್ನೋ ಗುಟ್ಟೈ ಬಾನ್ ಮೆ ಹಂತೈ ಬತ್ತಿ ತಾನ್ के ओळखी माक रोड पीछे वना दुकान का पोते मुते फेक्कीला माको नदा तिंग मक्की म बेकन सोनो बा ने माको निद गुट्टाई बता पड़सिन तिन में बेटा इनके नांगा व्यक्ति इनके बत्तल कापूस मनंता तूरी मक्के पेसेल पुड़पुल टेट्रे वेडिल ना बत्तल मतंग 18 दाने और चिल्लर चालर मनंता मेमटो बोनकर सावकारान का दान तिटकी मिनके इंगे बिजान तरवल मनंता तान लास्ट सावकारान का दान तिटकी सले मी के कोता ये मतलब वो मतलब कोता सीसी विजय तरन तिटकी सावकार के मनाई रायला मनवाले इनके सावकार नटाई रोता कोता ते येवो व्यवस्था माया पर जमानते तोत्ता लोकरू जमानते आता खर्चा कम मतांकी सा बूट नाडगु मंद सेले मत्ता పొరడా మరక్ సెల్లే మత్తా కిలో నా లెక్క సర్కి పేడే పుట్టుండు इनके ब्यागुल कीने के ರೈತನು ಹಬಿಟ ಕೊತ್ತತೆನ್ ಕಾರೋಬಾರ್ ಕಿಯಲಾಗ ರೋತ ಕೊತ್ತ ಯೋಸೆತಿಲ್ ಬಚ್ಚೋರ್ ತರಂತೆ ನೀವು ಸೇಟ್ ನಲಾಯಿ ಬಚ್ಚೋರ್ ಕೊತ್ತ ತರಂತೆ ಲಕ್ಷ ಪೈಂದ ಅಂತ ಲಕ್ಷ ಪೈ ಮತ್ತೆ ಲೋನ್ ಬಚ್ಚೋರ್ ಮಂತಾಯಿ ಕ್ರಾಪ್ ಲೋನ್ ಆಯಿ लोन के मंताई 50 मंताई 1 लाख 65,000 मंत 1 लाख 60 मंताई मावते అవు ఇంకే म्हणजे సేట్ నల్ తత్పజా పంట ఓన్ గన్ వాటంతటికి బాహిరి ఓమన్ ఇసెలే సేట్ నా గానే ಊರು ಆನ್ಗೆರ್ ಸಬಲ ತಿಂತರು ಬಗನ್ ಬೊಮ್ಮ ಪೈಸಾ ಸಜ್ದೋ ಇನ್ಗೆರ್ ಮಂತ म्हणजे मय अंतांकी మీకు बत्तल मेवली कदी डोकलुमना नालो मैना आने जरा जरा इंगे बाकी इंगे लक्षात पोरो इत्ती लक्षात पोरो ता पंట पेशी अंतकी पैसा अंत कई वटा मंत पैसा अंत सावकार ना दोने के यदि ता नालो मैना बहन गेरे ताकु सांताइनो मल्लेंगे पिरर्ते कोने सावकारन कई चावले अज्जल मात्रम सांते माय सियो बेकन भूतिन मुतिन वित्त सियो मा फाट गुट्टा ఈ మక్కేన బాతలితే పైసా జరాసి జరా ఉండే ये जरा वो ये रेट सेल वसन सुड़ सेलते मक्के की चौकटे खेती टेमन काम की तो बूट आरा चाहिए था कीवाल पाए जी माकुनो खेती जरे सपोर्ट सीवे के जान बज जल पीसी मनवट के
ताना लेखते मा काम की जर जेलो पण जर जेले बरोबर ఏరియా చొక్కటే బతి జర మాకు సర్వీస్ పరిశాన్ మంత तानगा मराठो पुर्ती बेनगा निगरान कितने त्यात माकू निगरान तागिरान डॉक्यूमेंट जावा तो बेकन सोंता सियो पर कियवलिर बका मंत्र हंतीन के तेलुरीन के apa inke ट्रॅक्टर काय समजे वाता खर्चा डबल आता मला निम इनके पूछ की थी सर निक बतांग मैं आता खर्चा के ने बेन बता मैं वाल बतांग मैं ayo ayo inke mer bahan ट्रॅक्टर डोडा तेरकी पे नांगडे काय ट्रैक्टर के దీనికి ట్రాక్టర్ కి ఎద్దువాలి కోందని ha బతి ట్రాక్టర్ కి బోరే సెలే मारल उड़ान तो माला कोदाने सा पकारो ఎద్దువాళ్ళు కోందని మామి ఉడవాలి उड़वाले बारल उड़ला से के 20000 बोंता పాజే हां లావి సతి పాజే पाजन కితే పోతామా దీనికి కోందని ఉడవాలి సెలే కోందాగి మంత బతి ha ini adu ट्रॅक्टर के वाता నాన్నగిరి ఉడ కనే ट्रैक्टर मंत्राएंगे చెప్తే తోలే వది మా భూమి వాటకెళ్ళి మస్తు దాంట్లో ఊడుతోరే మానర్ రాందు మతి బతాంగి కొమింగ్ ఈ 2-3 साल का था बरोबर चले మొత్తమయ్య అంతాయి బతి हेलेते कोंदने नूडतो ఇజ్జన్ కామ్ సీన్ ट्रैक्टर मत बतना बत्ती इंगे वरन सोडजी बर వారు सुकम करी मळार ha suka mata inte नव 20000 इतक माकून डोकलून बाने तिनी बारी ha रोतून पैसा आणताय की ఇది తానాలు మాన बाने तीनोर बारी ha बचाव दियो आयो బాంతే వారు యాండు ఇంద mawai mawai an sela bone si bor purchuluru ఏ జర ఈ మా గటు కరుంది బతి మా గిరింగ్ బోనా వెలకే మన वेले के मनता वो कोरे seta bon tar si kamittamo వెలకే మంత చెల్తే seta mawa gir chokota man ए भूमि मत जोरते मन మరల రబ్బిత సొన్ను mamad ade vai wal sonwale paresan gare na अदे रोड मन मड़ी तक बारी भूमि बिरक माती मन దందకే జర అవగడ అంత మన कमीज कमी तक लवड़ी अव नलते रोड मन road na इन बंडी सरळ वितवाल आयवल सोनवल इनके mamoto achor taka ge vayo mamoto ati inge bandi inga alwata asa palwa వాహనాలు బండి సరి మాదన వగ్గగిరి ఉత్నూతాలగిరి వాస్తే అంతే इग्गट तेनगट लागते हान तेरके इंगे सोडा वितुडकुर गोंदे फाटर उर मनवल जमगावा ओ ट्रैक्टर नीचे लेबर कुंतार अंते फाटर न सुट के तेर मालोंड बोल वाचू हमते लक्के की उरगे ha बटी जुड़ा उर को ट्रैक्टर के नीचे तरंते लेबर को नी auto tractor ai ओ borobar ఆట मालोंड टेमन बास होंडे वो अंतर फोल रे लेबर के नीचे चढ़ जानते ante आ रोड मत के बदे काम रोके माय rokamai हां समदे काम पैसा अंता बटी ಊರಿಗೆ ಡಾಂಬರ್ ರೋಡ್ ಮಂತ ಬೇಪಿ ಕರ್ವ ಅಂತ ಅಂತೆ ha ಸಪ್ಪ ಈಗ ಟಲ್ ಮಂತ ಇಟ್ ಬಗರಿ ತಲ್ಬೂರ ಜಮ್ಗಾ ವಾಲ್ಕ್ ನಂಗೆ inke officer bore batari mihiga nate ಈ ಅಂತೆ ಬೋರೆ ವಾಸರ್ modal bas kene batai wasi batang mi kon sod wal puch ki wal batai ವಾಸ್ಕೆ ರನ್ನು ಸಾಲ್ಕನ್ ವಾಸಿ ಮತ್ತರು ಮೊದಲವಾದ ಜೇ ಇಂದಿರಿ ಬೂರ್ವಾ ಕೇಲ್ಕು ಜೇ ನೀರು ದವಕ್ ವಾಸಿ ಮತ್ತೆ ಅದಕ್ಕೆ ಅದೇ ತಜರಸ జర సిలా ఆక్తిస్తా ये तय सब लागता పైపున पाइप ये तय सब लागता వాటి వస్తున్నది కోరు వాటి తెరుబోగు అది జరసి అది కరెంట్ నా మాకు తిరిపేసి తీసేసరికి అది పైరసం వాడు దాని తెరువా అంతే అది సాడా బోరే మని బస్ సారు ఆయి మత్తేడు తోర్గి బోరే జర వేహనాలు జరసి కాండుకుంటూ ఏకెన్ సొందసి ఇವಾಗ జరసి బోరింది సార్ కీతే గైడ్ दिएtal छोकोटे बाती ఈనే ఓరు జర జర వా అంతే బతి మా ఊరు వాన బోరే మని కోయితో बोरे माने आई माताड़ी तो आई पुणे बोर जार कारी तो बचे मला कांडी गिरी पिओ सरदल समझ रोहले रेडी बची रोड दल चला जोर वाय रोड जार सर देंदा के इंतोन पता चंदाल वेरू संग साडे इंकोड जार चोकोटे दिसांता मला बरोबर ante हां चोकोटे रे इंती मला के निंतोन फिरवासी उठनुरू ಬಂಡಿಗೆ ಸೋನ राजो बोन तक तक ಅಂತ बाडी ಕಾಕ್ವಾಲ್ಗೆ ಕಷ್ಟమే ಅಂತ सोनो माक वेरे उठनु फिरवादी काते ಬರೋबर बांडी ಕುಟಗುಳ ತಿರ್ಮಾನ ಅಂತ ಹೇಳ್ತಾಕೇನೆ ಮಾತಾಡಿತೀನಿ ಹಾಂ ಅದು ಮಾಮೂಲಿ ಗಸುರು ಕಾಂತ ಮಾಲ ಈ ಸರಿ ಚೊಕೊಟೆ ನೀನು ಪೀರ್ವಾದಿ ಕಾತು ಕಟ್ಟಿನೆ ಮೋಕ ಮಂದಿ ಮಂದಿ ಇತ್ತೆಲ್ಲ ಕಟಪಿಟಾಯ್ ಕಟಪಿಟ ರೇಹವಾಲೆ ಬೇನಾಯಿ ಓಕಿ ಆದತ್ತಿ ಮೊಹಮ್ಮದ್ ತಾಕ್ಸರ್ ಗಿವನೆ ಏರ್ ಮನ್ನ ಹಾಂ ಏರ್
ಏರು ವೆಲ್ಲಿ ಮಣ್ಣುಕ್ಕೆ ಜರ ಜರ ಮನ ಅಂತ ಲೌಡಿ ತಗನಿ ರಾವಳಿಗೆ ದಾರಿ ಕತೆ ರೇ ಅಂತ ಸರ್ನಿ ಸವೆಲಿ ಜಲ್ಮ ಬಾಯಿ ಡಗುಗೆ ಪೂಲ್ ಆಗೋಲ್ಲ ವಿಡ್ಗ ನೀವಾಗ ಮಂತಕ್ಕೆ ಹಚ್ಚೋರ್ ಮತ್ತೆಗೆ ರೈತ ಅಂತ ಗೊಟ್ಟ ವಾರ್ತೆಗೆ ಬಾನು ತೀಟೆ ಬಾನು ಬತ್ತಿ ಬಟ್ಟಿ ಪೂರೈಸ್ಕೆ ಇದು ಪಾರ್ಟಿ ತ ಬೇರೆ ಆಯೋ ಬೊಮ್ಮೆ ಇದು ಅಂದು ಎಂಟ್ರಿ ಬಾಂದಿರು ಬೇರೆ ಇದು ಅಸ್ಕಡೆ ಇದ್ದು ಬೊಮ್ಮೆ ते मम्मी वासी इगे विलेजले आता इनके पूरे के मावांगे मरमीना आता मारते सापते और हज्जु के बत्ते चले सरदा सरली मादन में तो बत्ते लागो कच्ची टोपिनूर पात कांग्रेस इंदल रेंजी बेरे इंद्र मत कत्नूर बस्कन वर्कुन कच्ची टोपी मत इनके सीआर पीर इंतट वीरपुर इंतट बत्ती असके ऊरिगे मेंट्री वाल्क ऊर मंदी मंते कारुके कच्ची टोपी माकुन जरसी अवुंडे बानो जरसी इंगे आसरा आता पट्टान सीतेटी उंडे बेनो वो ಮೊದಲೇ ಪಟಾಗಿಗೆ ಸೋಜಿ ಮಣ್ಣು ಆಯೋಯ್ತೇರು ಪಾರಾಟ ಆಯೋಯ್ತೇಗೆ ಇನ್ಕೆ ಮಾಕು ಚೊಕೊಟೆ ಕಿಸ್ ಮಗ್ನಾತ ಪಟ್ಟ ಬೋನಿ ಕಮಿಸೆಯಲ್ಲಿ ಸಪ್ಪವ ಅಂತಂಗೆ ರೈತು ಬಂದು ಆಯಿ ಭವ್ಯ ಆಯಿ ಏನು ತಿರ್ಬದಿ ಮಾಕ್ ಬದಲ್ತಿ ಮೇನ್ ರೋಡ್ ಸರಿ ಮಾಡನ ಬಾಯಿ ವೇಳೆ ಡಾಂಬರ್ ಸೇವೆ ಬದಿ ಜರಸಿ अर्जेंट सोजी वार रीते वांदी बच्चोर मानता 7 किलोमीटर मानता माताड़ी हच्चोरे की अगर सोते का आता है इनके सोते इनके वांदे बस सारी मानाना बोरगिरी इंते सारी मानाना मेन इंते बोरे आई वो घाटो लागो माक बाते ही लागो बाती माक सारी मानाना मेन मरट कोई तो रेंजर है अडे लमड़कना टांड అయితే మొట జిక్కే రోడ్ అంది రాట్రో రామే బస్ కే రోడ్ వాడుతుండ్రు ఆ మమడ కోయి तो रेंजर ఏం సార్ लम्मड़किंत कंपल्सरी रोड अंदु बारीतके लम्मड़कुन वर वेलन सपोर्ट मत पेट्रोल रम और वेलन तेले माग बदे कीचलो इंगे सोइनर सोडा आगे बातल रोड की जीवनाल ता छोट कीते हो ऊरगा सीसी रोड को आडते रोड को बतल के रोड कीते मावतन कीचलो अदे इद्दे जागा तक ऊर लम्मड़किंत के हिन मंदोय इंके रोड डांबर रोड आर सोडिंद ಅದು फुल मूल राइट अंदु इत्तेरे अंदर गिरे मती माँ वाक्य से ले की मानता कि जानती कोई तो रेंजर ही नहीं है माँ और मंजी के काम की ये ना के सारे ये एमपी मंजी और बता काम नर बेटे माते नागे साबुन बस क्या मंजो कौन से सीट सोंजी बता लेते ये मानते हैं ये पढ़ेंगे आएंगे इन को ये मानता है सत्ते फूल लगे सीट लो मुझे ये बड़े आई इनके तो पता है कि ये परवटी तक को ये मानता है निमित्त तब लमड़ की तक है नाम वो लमड़ की तक मंजी मनो था बरोबर कंप्लीट आ सोडी ते ಇದು ಮಾವ ಚಾಪ್ರಲ್ ನಾಟ್ನ ಪೂರ ಪರಿಸ್ಥಿತಿ ಪೂರ ಬದಲಿತೆ ಸಾಡ ಸೆಲ್ಲೆ ಅಂಗನವಾಡಿ ಬಿಲ್ಡಿಂಗ್ ಸೆಲ್ಲೆ ಸೆಲ್ಲೆ ಮಲ್ಲ ರೋಡ್ ಸೆಲ್ಲೆ ಇವತ್ತೆ ಮೇನ್ ಊರ ಬದಲಿತೆ ಸಮಸ್ಯೆ ಅಂತ ಈಗ ಮೇನ್ ఊర్నూరు తల్లికి వాయన నాసి रोड सल्ले ఉంది लवडी मानता येतगा लवडी ఉంది फूल पहले रोड पहले मला साडा कांडीर सल्ले तगे 10-15 साडा कांडीर मंतर मेडी कांडीर डिग्री इंटर पीसी मंतर केडनारे बते इंके उल्ले गेरे प्रॉब्लम उल्ले येतगी प्रॉब्लम मानता कठिन मानता ಇದು ತೆರೆಗೆ ಮಾವರಿಗೆ ಪಿಸ್ಸರ್ ಮಂತರು ಇಂಜರೆ ವೆಕ್ಚರ್ ಮಂತರು ತಮ್ಮ ಮಾವರು ಕುಮ್ರಾ ಮತ್ತಲ್ಲೇನು ಮಾಡಿ ಮಾಮೂಲಿ ಮಾಡ್ತಿ ಮಾಮೂಲಿ ರೇಖೆ ತನ ವೆಸರಂಗಿರೆ ವೆಕ್ಚರ್ ಮಂತರು ಊರು ಆವೇದನ ನೇಂಡು ಊರು ಈಗಟರು ಬಲರ್ಷ ಬಲರ್ಷ ಪಾಟ್ಲನ್ ಗಂಟಲ್ತಾರೆ ಒಂದು ಕಾಕಲ್ ಮತ್ತವ್ರು ಊರು ತನ್ನ ಮಾಮೂನೆ ಸೂಡ್ತಾ ಮಿಸ್ ಸಾಲ್ ಬಚ್ಚರಾತ ಮಾರ್ಸಿ 3-4 साल का तो वेलेन वेडिल मत ಒಂದು 8-9 साल का मत्तरे 90 साल ದಾಗ ಮತ್ತರು ತಾನಗಟಲ್ ವೆಡಿಲ್ ಕನಲ್ ಇದ್ನಾರ್ ಮಂತ ರೇಡ್ ಊರ ಆವೇದನ ಬದಲಿತೆ ಆವೇದನ ವೆಸ್ಚರ್ ಮಂತಾರೆ ಮಾಕು ಬಾಬಾ ಪ್ರಾಬ್ಲಮ್ ಅಂತ ಇಂಜರೆ ವೆಸ್ಚರ್ ಮಂತಾರೆ కాబట్టి ತೇನ್ ಬರೋ ದೃಷ್ಟಿ ಕೇನ್ ಇಂಜರೆ ಊರ ವೆಸ್ಚರ್ ಮಂತರು